ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಜಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ. ಹಾಯ್ ಹಲೋ ನಮಸ್ತೆ ಮಾತ್ರೆಗಳ ನಮ್ಮ ಟಿವಿ ತೂಪುನಂಚಿನ ಮಾತ ವೀಕ್ಷಕ ಬಂಧುಗಳ ರೋಹನ್ ಕಾರ್ಪೊರೇಷನ್ ಬಲತೆಲ್ಪಲೆ ಎಸಲು ಎನ್ಮದ ಪರವಾದ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ. ಇನ್ನಿತ್ತ ಈ ಒಂಜಿ ಸುತ್ತುಡು ಇನಿ ನಮಗೆ ತೀರ್ಮಾನ ಕೊರೆ ಬೈದೇರು ತೀರ್ಮಾನದ ಕಟ್ಟಿಡು ಕುಲ್ದೇರು ಶಾಸ್ತಾವು ಭೂತನೇತೇಶ್ವರ ಕ್ಷೇತ್ರದ ನಮ್ಮ ಬಲೆ ತೆಲಿಪಾಲೆದ ರೂವಾರಿ ವಿಜಯನಾಥ ವಿಠ್ಠಲ ಶೆಟ್ರು ಇರೇನು ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಆಯ್ತೊಟ್ಟುಕು ನಮ್ಮಟ್ಟು ಇಪ್ಪುನಂಚಿನ ಕುಡರಿ ಬಿನ್ನೆ ನಮನ ಇನ್ನಿತ ವಿಶೇಷ ಸಹಕಾರ ಕೊಡ್ತಿನಾರು ಗೂರ್ಮೆ ಸುರೇಶ್ ಶೆಟ್ರು ಸುರೇಶನ್ನ ಇರೇನ್ಲ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಐತೊಟ್ಟಿಗೂ ನಮ್ಮ ಟಿವಿದ ಗುರ್ಕರೆ ಶಿವಶರಣ್ ಶೆಟ್ರು ಇರೇನ್ಲ ನಿಕ್ಕು ಮೋಕೆಡೆ ಎತ್ಕೊಂದಿಲ್ಲ. ಈ ಒಂಜಿ ಲೇಸದ ಮಲ್ಲ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ಸನ್ಫ್ಲವರ್ ಆಯಿಲ್ ಐತೊಟ್ಟಿಗೂ ಸೀಟಲ್ ಅಂಡ್ ಡೆವಲಪರ್ಸ್ ಅಟ್ ಬೊಕ್ಕ ಸಂತೋಷ್ 2 ಸ್ಟಾರ್ ರೈಸ್ ಇತ್ತೆ ನಿಗಲಿನ ತೆಲುಪಾರೆ ಬರಂದು ಪುನಃ ತಂಡ ಏನಮ್ಮ ರಸ್ ಏನೇ ಪೆರಡೆ ಬೇರೆ ಏನು ಸಮಸ್ಯೆ ನಿನ್ನ ಯಾನ್ ಬೊಡ್ಡ ಮಲ ಮಲ್ಲ ಏರ್ಲ ರೌಡಿ ಹೇಳ್ತೀನಲ್ಲ ಯಾನ್ ಬಲ್ಚುಜಿ ಕೈ ಬಾರ್ದು ಭಾತಿರ್ವೆ ಅನೆಂಗ ಪೊಣ್ಣೊಂದು ಭಾತಿರ ಸಮಸ್ಯೆ ಅವನು ಎಂಕಿ ಲವ್ ಫೀಲಿಂಗ್ ಪುಲ ಬರೋಂದು ಜಪ್ಪ ಎರಳ ಧಮ್ಕಿ ಕೊರಟ ಮನ ಇತ್ತೆ ನಾಯ್ತ ಮಗ ಎರಳ ಧಮ್ಕಿ ಕೊರಬೇನ್ ಅಂಡೆ ಕೊಂಚ ಲವ್ ಫೀಲಿಂಗ್ ಬರೋಂದು ಜಾ ಪೊಣ್ಣಡ ಭಾತಿರ ಅವನು ಜಿಂಗ್ ಇರ್ನ ಸಮಸ್ಯೆ ಎಂಕ ಅರ್ಥ ಇತ್ತೆ ಇರೇಕ ಬಂದಾಗ ಲವ್ ಮಲ್ಪುನಿ ಎಂಚ ಪೊನ್ನಡ ಪಾತಿರ್ನ ಎಂಚ ಎಂಗು ಚೂರ್ ಲಕ್ಕ ಕೊರ್ನಾಂಡಿ ಬಕ್ಕ ಡೆವಲಪ್ ಮಲ್ತ ಮೊಬ್ಬೆ ದಾಲ ಮಂಡೆ ಮಲ್ಪೊಡ್ಚಿ ಐಕೊಂಜಿ ಏನಾಡು ಜನೊಂಡು ಏರು ಎಂಚ ನಮನ ತುಳು ಸಿನಿಮೋಡು ಒಂಜಿ ಒಂಜಿ ಎಂಚ ಲವ್ ಮಲ್ಪುನಿ ಎಂಚ ಐತ ಬಗ್ಗೆನೇ ನಮನ ತುಳು ಸಿನಿಮಾದ ಮಲ್ಲ ನಾಯಕ ನಟೆ ಅರ್ಜುನ್ ಕಾಪಿಕಾರ್ ಇತ್ತೆ ನಮನ ಇಡೆಗೆ ಬರಂದಿಲ್ಲೇರು ಇತ್ತೆ ನಮ್ಮ ಎದುರು ಅರ್ಜುನ್ ಕಾಪಿಕಾರ್. ಹಾಯ್ ನಮಸ್ಕಾರ, ಯಾನಿಕಲ್ನ ಅರ್ಜುನ್ ಕಾಪಿಕಾಡ್ ಮಾತೆಲ್ಲ ಗೊತ್ತಿತ್ತಿಲ್ಲ ಕನೆ ಒಂಜಿ ಬಂಜಾರ ಇಲ್ಲಡುಕುಲ ಒಂದು ತೆಲ್ತೊಂದಿತ್ತ ನಮ್ಮ ತೆಲ್ಪು ನಂಚಿಂದ ಕಾರ್ಯಕ್ರಮ ಒಂದು ಪಂಡ ಬಲೆ ತೆಲಿಪಾಲೆ ಅವು ನಮ್ಮ ಟಿವಿಡು ಬರಪಿನಂಚಿಂದ ಒಂಜಿ ಬಾರಿ ಪೂರ್ಲದ ಕಾರ್ಯಕ್ರಮ ಪ್ರತಿ ಒಂಜಿ ಏಜ್ದ ಕ್ಯಾಟಗರಿದಕುಲ ಜೋಕ್ಲಿಡ್ದು ಪತ್ತಿನ ನಮ್ಮ ಹಿರಿಯಕುಲು ಮುಟ್ಟಲ ಇಲ್ಲಡುಕುಲ್ದು ಒಂಜಿ ಟೈಮ್ ಪಾಸ್ ಮಂತೊಂದು ಇತ್ತಿನಂಚಿಂದ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಬಲೆ ತೆಲಿಪಾಲೆ. ಸೊ ಈ ಬಲೆ ತೆಲಿಪಾಲೆದಾದ ನಮ್ಮ ಟಿವಿದ ಒಂಜಿ ಮೂಲಕ ಎತ್ತೋ ಪ್ರತಿಭೆಲೆಗ್ ಹೊಸ ಹೊಸ ರೀತಿದ ಒಂಜಿ ರೆಕಗ್ನೈಸೇಷನ್ ದಿಕ್ಕದಲ್ಲಿ ಅವತ್ತಂದೆ ಈ ಊರತ್ತಂದೆ ಪಿದೆ ಊರುಳ್ಳ ಪೋದು ಬಲೆ ತೆಲಿಪಾಲೆ ಮಂತದ್ದು ಐಟ್ಲ ಪ್ರಶಂಸೆ ದಿಕ್ಕದಲ್ಲಿ. ಸೊ ಇಂಚಿಂದ ಒಂಜಿ ಕಾರ್ಯಕ್ರಮ ಒಂಜಿ ಪ್ರತಿ ಒಂಜಿ ಸೀಸನ್ ಆ ಒಂದು ತಿಲಕನೆ ಮಲ್ಲ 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 ಒಂದು ಪೋನುಂಡು. ಸೊ ನನಾತ್ ಸೀಸನ್ ಬರೋಂದೆಪ್ಪಡು, ನನಾತ್ ಕಲಾವಿದರು ಬರೋಂದೆಪ್ಪಡು, ನನಾತ್ ನಮ್ಮ ಕಲಾವಿದರಿಗೆ ಎಂಚಿನ ಸಪೋರ್ಟ್ ತಿಕ್ಕೊಂದೆಪ್ಪಡು ಅಂತ ಪನೊಂದು. ಸೊ ಈ ಕಾರ್ಯಕ್ರಮಕ್ಕೆ ಆಲ್ ದಿ ಬೆಸ್ಟ್, ಗಾಡ್ ಬ್ಲೆಸ್ ಆ್ಯಂಡ್ ನನಾತ್ ಸಕ್ಸಸ್ಫುಲ್ ಆದ ಯಾಲ್ನ ಒಂಜಿ ಖುದ್ದಾದ ನಮ್ಮ ಬಲೆ ತೆಲಿಪಾಲೆದ ಮಲ್ಲ ಫ್ಯಾನ್ ಅದರ ಒಂದು ನಿಮಿಷ ಕಾಲ್. ಹಲೋ, ನವೀನಣ್ಣ ನಮಸ್ತೆ. ಓ ದೇವ್ರ ಅಂದಂದಂದಂದಂದು ಪಿದಡಿ ಪಿದಡಿ ಅದೇನು ಬತ್ತೆ ಇಜ್ಜ 5 ನಿಮಿಷ ಇರು 10 ಗಂಟೆಗೆ 10 ಗಂಟೆ ತುಂಬ ಯಾನಲ್ಲೇ ഞാൻ ബദ്ദേവേ ഓക്കെ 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 പോതു വരട്ടെ. ಅರ್ಜುನ್ ತುಂಬಾ ಥ್ಯಾಂಕ್ಸ್. ಎಂಗ್ಲೊಂಜಿ ಲೆತ್ತಿನ ಮೋಕೆಡಿ ಬೈದಾರ್ ಯಾನ್ ಲೆತ್ತಿನ ಉದ್ದೇಶ ಉಂಡು ಅವು ದಾದ ಬಂದಂಡ ಯಾನೊಂಜಿ ಮೆರಡೊಂಜಿ ಸಾಲ ಗೆತ್ತೊಂದೆ ಒಂಜಿ 40,000 ಲಾಕ್ಡೌನ್ ದ ಟೈಮ್ ಉಂಡು ಎಂಕ್ ದಾದ ಆತನ ಬಂದಾಗ ಅವಿಂತೆ ಕಟ್ರೆ ಆ ಒಂದುಜ್ಜಿ ಐತೆಡಿ ಎನ್ನೊಂಜಿ ದಾದಾನ ಒಂಜಿ ಬಾರಿ ಎಡ್ಡೆ ನಸೀಬು ಮೇರೆಗ್ ಮೇರ್ನ ಮಿತ್ ಲವ್ ಆತನ ಬಾರಿ ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಅಂದ್ ಅರಗುತ್ತೆ ಲವ್ ಮಲ್ಪುನ ಎಂಚಂದ್ ಗೊತ್ತುಜ್ಜಿ ಐಕೋಸ್ಕರ ಇರ್ನ ಮಾತ ಏನ್ ಪಿಚ್ಚಾಡ್ತೂತೆ ಈ ಚಂಡಿಕೋರಿ ಅದುಪ್ಪು ಬರ್ಸಾದು ಮಾತ ಪಿಚ್ಚಾಡ್ತೋನ ಇರೊಂಜಿ ಆ ಲವ್ ಮಲ್ಪುನ ಆ ಪ್ರಪೋಸ್ ಮಲ್ಪುನ ಆ ಪೊರ್ಲು ಬಾರಿ ಖುಷಿ ಆತನ ಐಕೋಸ್ಕರ ಫಿಲ್ಮುಡು ಅಂಚಾದ್ ಈರೇ ಆ ಒಂದು ಯಾನ್ ಐಕೋಸ್ಕರ ಇರೇನೋಸ್ಕರ ಬೀಡೆ ಬರ್ರೆ ಬಂತೀನಿ ಇತ್ತೆ ಒಂಚೂರು ರಾಜನ ಕೊಂಚೂರು ಪಂಡುಗೋರು ಸುಲಭ ಸರ್ ಕಾಲೇಜಿ ಅಂದ್ ಎಂಕ್ ಇನ್ನು ಗೊತ್ತುಂಡೆ ಯಾನಿತಿ ಲಪಡ ಬಾಜಿ ಐಟಿನೆಟ್ ಆಂಡ ಯಾನ್ ಒಂಜಿ ಕೈ ಪಾಂಡ ಬುಡ್ಪುನ ಜನ ಅತ್ಯಾನ್ ಎಂಕಿ ಲೌಟ್ ಒಂಚೂರು ಬಿರ
ಇರವು ಈರಿತ್ತೆ ಇರ್ನ ಪಿಕ್ಚರ್ ಬರೋ ತೂದು ಮೇರ್ ಬಂಡರೆ ಇರೆಡ್ದ ಆಪುನು ಈರೊಂಜಿ ಚೂರೆಂಕಿ ಹಿಂಟು ಕೊರ್ಲೆ ಬೊಕ್ಕಾನ ಹಾಕೋದ್ ಪಾಪ ಪೊನ್ನೇರು ಪೊನ್ನಾರೆ ಮುಲ್ಪ ಪೊರ್ಲದ ಪೊನ್ನೇರು ನಾವೇ ಸೊ ಇದು ವೆರಿ ಸಿಂಪಲ್ ಸರ್ ನಾನು ಪಂದು ಕೊರ್ಪೆ ಇದು ಅಂಚನೆ ಮಂತ್ ನಾನು ಹಾತಿ ನಾನು ತೂಂದುಲ್ಲೆ ತೂಂದುಲ್ಲ ಅಪ್ಪ ನಾನು ಫಸ್ಟ್ ಸ್ಟೆಪ್ ತುಲ ಒಂಚೂರು ಸರ್ ಫಸ್ಟ್ ದಾಲೇಜಿ ಇಂಚ ತೂಯರು ಅರ್ನ ಕಣ್ಣನೆ ತೂಲೆ ಮೆಲ್ಲ ಮೆಲ್ಲ ಒಂದೊಂದು ಸ್ಟೆಪ್ ಸ್ಟೆಪ್ ಲಕ್ಕಿ ಲಕ್ಕಿ ನಿನ್ನ ಕಣ್ಣು ತೂನಗನೆ ಕಾಪುಣ ಮರ್ಲಿ ಅಂಚನೆ ಕೈ ಮುಟ್ಟಿಯರು ಹೆಂಗ್ ಕೈ ಆರು ಮುಟ್ಟಿಯರು ನನ್ನ ಹೆಂಗ್ ಹೋಗ್ಬರ್ತಿ ಹೆಂಗ್ ಬೇತೆ ಕೊರ್ಲಿ ಮುಟ್ಟುಣ್ಣ ದಾಲ್ ಆಪುಜಿ ಮಾರೆ ಮುಟ್ಟಿನ ಇಟ್ಟು ದಾಲ್ ಆಪುಜಿ ಕೈ ಮುಟ್ಟ ದಾಲ್ ಆಪುಜಿ ಏರ್ ಬನ್ನಿ ಮುಟ್ಟಿನ ಇಟ್ಟು ದಾಲ್ ಆಪುಜಿಂದ ಎಂಕಲ್ಲಿಲ್ಲ ಬರುತ್ತೆ ಮರಿ ನೀವು ಒಂಜಿ ಹುಡುಗಿ ಕರೆಂಟ್ ಮುಟ್ಟಿದೆ ಕಾಯಿ ಸೈತಿ ಏರ್ ಬನ್ನಿ ಮುಟ್ಟುಣ್ಣ ದಾಲ್ ಆಪುಜಿ ಅರ್ನ ಕೈ ಮಾರೆ ಕರೆಂಟ್ ದ ವಯರತ್ತು ಕೈ ಅಣ್ಣ ಒಂದು ಹೊಸತ್ ಅತ್ತ ಸರ್ ಒಂದು ಪೂರ ಮಾಮೂಲಿ ಅವು ಮಾಮೂಲಿ ಆಯ್ತು ಬರು ಮಾಮೂಲಿ ಬರ್ಪುಂಡ ಮಾಮೂಲಿ ಸರ್. ಓಕೆ ಪೂರ ತೂರೆ ಓಕೆ ನೆಕ್ಸ್ಟ್ ಸ್ಟೆಪ್ ಹೋಪ ಆ ನಿನ್ನ ಕುಜಲೆ ದಾದನ ಅವು ಗಾಲಿಗೆ ರಾನಗ ಹಿಂಗ್ ಬಾರಿ ಖುಷಿ ಬೇರೆ ಮುಟ್ಟಿಯರು ಆರು ಬೇರೆ ಮುಟ್ಟಿಯರು ನನ್ನ ಹೆಂಗ್ ಬರ್ಚಿ ಬೇರೆ ಮುಟ್ಟಿನ ಹೆಂಗ್ ಬರ್ಚಿ ಹೆಂಗ್ ಬೇರೆ ಮುಟ್ಟಿನ ಏನ ಮಾರೆ ಬೆರಿ ಮುಟ್ಟುಣ್ಣ ದಾದ ಆಪುಣ್ಬೆ ಯಾರು ಬನ್ನಿ ಬೇರೆ ಮುಟ್ಟಿನ ದಾಲ್ ಆಪುಜಿಂದ ಎಂಕಲ್ನ ಪೆರಡಿಗೆ ಪೂಂಜೆ ಬೇರೆ ಮುಟ್ಟಿನ ತೆತ್ತಿ ತಿಂದು ಯಾರು ಬನ್ನಿ ಬೇರೆ ಮುಟ್ಟಿನ ದಾಲ್ ಆಪುಜಿ ಅಯ್ಯೋ ಮಾರೆ ಅವು ಹತ್ತು ಮಾರೆ ಅಣ್ಣ ಇರ್ ನಲ್ಪ ಸಾರ ಕೊರ್ಲೇರಿ ಅವಿ ಅನ್ನ ಆ ಜನ ಒಂಜಿ ಪನ್ಪುಂಡು ಪೂರ ಕೇನು ಮೇರೆ ಕೇಳಲೆ ಮಾಮೂಲಿ ಸರ್ ಅವು ಮಾಮೂಲಿಯಾ ಮಾಮೂಲಿ ಅವು ಅವು ಪ್ಯಾಕೇಜ್ ಉಂಡ ಅವು ಪ್ಯಾಕೇಜ್ ಬರ್ಬೋದು ಓಕೆ ನೀನಂತ ತೂನಗ ದಾದನ ಒಂಜಿ ಮನಸ್ಸಿಗೆ ಖುಷಿ ಐಕ್ ಒಂಜಿ ಪದ್ಯ ಪಾಡ್ದು ಅವು ನೆಕ್ಸ್ಟ್ ಸ್ಟೆಪ್ ಉಂಟು ಅವಳ ಪ್ಯಾಕೇಜ್ ಉಂಡ ಅವಳ ಪ್ಯಾಕೇಜ್ ಬರ್ತ ಅಪ್ಪ ನೆಪತ್ತೊಂದು ಸಿನಿಮಾಗು ಸುರುಟ ಅಭಿನಯ ಮಲ್ಪನಗ ಈರು ಅಭಿನಯ ಮಲ್ಪನ ಸಿನಿಮಾ ಇರ್ನ ಪಪ್ಪ ನಿರ್ದೇಶನ ಮಲ್ದಿನ ಈರು ಸಿನಿಮಾ ರಂಗಗು ಬರ್ನಗ ಜನಕ್ಲೆಗ್ ಅರ್ಜುನ್ ಕಾಪಿ ಕಾರ್ಡ್ ಪಂಪುನ ಇರ್ದಲ್ಲ ಜಾಸ್ತಿ
ಅರ್ಜುನ್ ಕಾಪಿಕಾಡ್ ದೇವದಾಸ್ ಕಾಪಿಕಾಡ್ನ ಮಗೆ ಮನ್ಪುನ ಒಂಜಿ ನಿರೀಕ್ಷೆ ಉಂಡು ಪುದರತ್ತನ್ ಆ ನಿರೀಕ್ಷೆ ನೀರು ಸುರುತ ಸಿನಿಮೊಡೆ ಸುಳ್ಳು ಮಲ್ದಿಜರು ಜನಕಲೆ ಸತ್ಯ ಮಲ್ತದೋ ಜಯರ್ ನೆತ್ತ ಪಿರೋಡು ಇರ್ನ ಶ್ರಮದಾದತ್ತನ್ ಅವು ಒಂಜಿ ಬಾರಿ ಮಲ್ಲ ಪುದೇತನೆ ನಮ್ಮ ಮಂಡೆ ನಿಜವಾದ ದಾಯಪಂಡ ಮಾತ ನಮ್ಮ ತುಳುನಾಡದ ಮಾತ ಕಲಾಭಿಮಾನಿಲೆಗೆ ದೇವದಾಸ್ ಕಾಪಿಕಾಡ್ ದಾದಾರ್ ಇಂಚಿನ ಮಾತ ಮಂತಿರಂದು ಮಾತೆಲ್ಲ ಗೊತ್ತಿತ್ತಿನ ಸೊ ಅರ್ನೆ ಮಗೆ ಬಂದಾಗ ಸುರುತ ಪಿಕ್ಚರ್ ಅಂದು ತೂಪುಜೇರು ಆಡ ನೂದನೆ ಪಿಕ್ಚರ್ದ ಎಕ್ಸ್ಪೀರಿಯನ್ಸ್ ಅನ್ನು ನಾಡ್ವೇರು ಅಂಡ ದಾದನ ಎನ್ನ ಪಪ್ಪನ ಅಮ್ಮನ ಆಶೀರ್ವಾದಡು ಅಂಚನೆ ಕಲಾಭಿಮಾನಿನ ಆಶೀರ್ವಾದಡು ದಾದನ ಒಂಜಿ ಮಂದೆ ಅನ್ನ ಸಿನಿಮಾಡ ಅಕ್ಲೆಗೆ ಇಷ್ಟ ಆತನು ಅಕ್ಲೆ ಖುಷಿ ಆತನು ಸೊ ಈತ ನೆಟಲ್ ಏನಾನು ಕನೋ ಒಂದು ಉಲ್ಲೇರು ಪತ್ತೊಂದು ಅಕಲ್ನೊಟ್ಟಿಗೆ ಸೊ ನನ್ನಾತ ಅಕಲ್ನ ಆಶೀರ್ವಾದ ಬೋರ್ಡು ಖಂಡಿತ ಎಕ್ಸ್ಪೆಕ್ಟೇಷನ್ಗೆ ಏಪಲ್ಲ ಕಮ್ಮಿ ಮನ್ಪೆರ ಬಿಡು ಪೂಜಾನ್ ಖಂಡಿತ ಎಡ್ಡೆ ಅರ್ಜುನ್ ಎಡ್ಡೆ ಪಾತ್ರ ಅದೇ ಬನ್ನಗಿರಿ ಇನ್ನು ಮುಟ್ಟಲ್ಲ ಜನಕ್ಕಲ್ನ ಎಕ್ಸ್ಪೆಕ್ಟೇಷನ್ ಗುಡ್ದು ಕೊಡ್ತುಜಾರ ನಾನು ದುಂಬುಗಳಾಗಲಿ ನಿಂಚಿನ ಎಂಟರ್ಟೈನ್ಮೆಂಟ್ ತೊಂದುಪ್ಲೆ ಪುಕೊಂಜಿ ಕೇನು ಇತ್ತ ಇರ್ನಿಲ್ಲ ಬಂದಾಗ ಈರುಳ್ಳಾರ ದೇವದಾಸ್ ಕಾಪಿಗಾಡ್ ಉಳ್ಳಾರ ಅವಳೊಂಜಿ ತೆಲಿಕೆದ ಫ್ಯಾಕ್ಟ್ರಿಯಿಂದೇ ಬನ್ನೋಲಿ ಇಲ್ಲಿ ಓಕೆ ಅವಲಿ ಅಂಚಿನ ಐವರ್ದಲ್ಲ ಮಿತ್ತು ಕಾಮಿಡಿ ನಾಟಕಲೇನು ಪೂರ ಬರೆಯತ್ತಂದ್ರೆ ಅಲ್ಪ ಡೈರೆಕ್ಷನ್ ನಿರ್ದೇಶನ ಪೂರ ಅವಂದುಪ್ಪುನ್ ಇತ್ತ ಈ ನಿಗುಲು ಪೂರ ಫ್ಯಾಮಿಲಿದಗುಲು ಒಟ್ಟು ಕುಲ್ದು ಈ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ತೂದು ಎಂಜಾಯ್ ಮಲ್ದೇನ ಉಂಡ ಖಂಡಿತ ತೂತ ಎಂಕುಲ್ ಖಂಡಿತ ಅಂದ್ ಪನ್ಪೆ ದಾಯ ಬಣ್ಣ ನಮ್ಮ ಟಿವಿಯಿಂದ ಪಣ್ಣ ಪುದರಡೆ ಉಂಡವು ನಮ್ಮ ಟಿವಿಯಿಂದ ಅಲ್ಪ ಅನ್ನ ಕುಲೋಂದೇರ ಅಲ್ಪ ಪ್ರತಿ ಒಂಜಿ ಎಂಕಲ್ ಕಲಾವಿದರಿಗೆ ಒಂಜಿ ವಿಶೇಷ ರೀತಿದ ಒಂಜಿ ರೆಕಗ್ನೈಸೇಷನ್ ಕೊಡ್ತೀನಂಚಿಂದ ಚಾನಲ್ ನಮ್ಮ ಟಿವಿ ಬಹುಶಃ ಫಸ್ಟ್ದ ಸಿನಿಮಾರ್ದು ಪತ್ತಿನ ಇತ್ತೆ ಮುಟ್ಟಲ್ಲ ಎಂಕಲ ಪಿರೌಡ್ ಎತ್ತದ ಎಂಕ್ಲೆಗೆ ಸಪೋರ್ಟ್ ಮನ್ಪುನ ಚಾನಲ್ ಐಟ್ ಬೈದಿನ ಪ್ರೋಗ್ರಾಮ್ ಬಲೆ ತೆಲಿಪಾಲೆ ಎಂಕುಲ್ ಖಂಡಿತವಾದ್ಲೆ ಯಾನ್ಲ ಡ್ಯಾಡಿಲ ಕುಲ್ದು ಮಸ್ತ್ ಎಂಜಾಯ್ ಮನ್ಪ ಒಂದು ಯಾನ ಪಾತ್ರೆಗೆ ಪನ್ಪಿನತ್ತು ವೆರಿ ಟ್ರೂ ಆದ್ ಆ್ಯಂಡ್ ನಮ್ಮ ಒಟ್ಟಿಗೆ ಬಂದ ಸಂದೀಪ್ ಅನ್ನ ಪ್ರಸನ್ನ ನಮ್ಮ ಒಟ್ಟಿಗೆ ಬೆಂತಿನಾಗುಲೆ ಸೊ ಒಂಜಿ ಬಾರಿ ಖುಷಿ ವಿಷಯದಾದ ಬಣ್ಣ ಇಂಡೆಟ್ ಆಯ್ನಾತ್ ಹೊಸ ಟ್ಯಾಲೆಂಟ್ ನಮ್ಮ ಸಿನಿಮಾ ಇಂಡಸ್ಟ್ರಿಗೆ ಆವಡ್ ನಮ್ಮ ಡ್ರಾಮಾಗ ಆವಡ್ ಅಂಚಿನ ಪಿದೇವುಡು ಪೂರ ಪ್ರತಿ ಒಂಜಿ ಕಡೆ ಇಟ್ಲ ಅಕುಲ್ ಮೆಂಚೊಂದುಲ್ಲೇರು ಸೊ ಅವು ಎಂಕ್ಲೆಗೆ ಮಸ್ತ್ ಖುಷಿ ವೆರಿ ಇಂಪಾರ್ಟೆಂಟ್ ಅದೇ ಬಣ್ಣ ನಂಗೆ ತುಳುನಾಡ್ದಕ್ಲೆ ಪ್ಲಾಟ್ಫಾರ್ಮ್ ತಿಕ್ಕುನೆ ಕಮ್ಮಿ ಈ ಪ್ಲಾಟ್ಫಾರ್ಮ್ ಸೃಷ್ಟಿ ಮಲ್ತದ್ದು ನಮ್ಮ ಪುದರ್ ಮಂತೊಂದುಲ್ಲ ಸೊ ದಟ್ಸ್ ಅ ಗ್ರೇಟ್ ಥಿಂಗ್ ಆ್ಯಂಡ್ ಬಿಗ್ ಹ್ಯಾಟ್ಸ್ ಆಫ್ ಟು ಬಲೆ ತೆಲಿಪಾಲೆ ಅರ್ಜುನ್ ಇರ್ನ ಬ್ಯುಸಿ ಸ್ಕೆಡ್ಯೂಲ್ ಈರು ಎಂಕಲ್ನ ಪ್ರೋಗ್ರಾಮ್ದ ಮಿತ್ತು ಮೋಕೆದಿದ್ದು ಅಂಚನೆ ನಮ್ಮ ಟಿವಿ ಚಾನೆಲ್ದ ಮಿತ್ತು ಮೋಕೆದಿದ್ದು ಈರ್ ಮುಲ್ಪ ಬೈದರು ಖಂಡಿತವಾದ ಧನ್ಯವಾದಲು ಆಂಡ ಬತ್ತಿನ ಈರಿಗೆ ಒಂಜಿ ಸನ್ಮಾನ ಮಲ್ಪನ ಎಂಕಲ್ಲ ಕರ್ತವ್ಯ ಅಂಚದ ಈ ಸನ್ಮಾನ ಕಾರ್ಯಕ್ರಮನು ನವೀನಣ್ಣೆ ಮುಂದುವರಿಸಲ್ಪನ್ಕೆ ಏನಂದಲ್ಲೇ ಮೊದಲ ತುಳುನಾಡುದ ಸಾರ ಪೊಂಡುಲನ ನಿದ್ರೆನ ಕಂಡಿದ್ದು ಅಕಲ್ನ ಮನಸ್ಸನ್ನು ಕಂಡಿದ್ದಿನ ಚಿತ್ತಿನ ಗಟ್ಟಿ ಮುಟ್ಟದ ಲಟ್ಟ ಜವನೆ ಗಟ್ಟಿ ಪೊಟ್ಟದ ಬಾರಿ ದೇಕಿದ ಜವನೆ ಅರ್ಜುನ್ ಕಾಪಿಕಾಡ್ ಅರ್ಜುನ್ ಬನ್ನ ನಮ್ಮ ಪುದರ್ನ ಮಹಾಭಾರತೊಡಿಕೆ ಎನ್ನುವ ಸವ್ಯ ಸಾಚಿ ಪನ್ನು ಪುದರ್ತಿನ ಮಲ್ಲ ದೇಕಿಗೆ ಅಂಚನೆ ನಮ್ಮ ತುಳುನಾಡದ ಮಲ್ಲ ದೇಕಿದ ಜವನೆ ಬಾರಿ ಖುಷಿ ಆಪುಂಡು ದೇವದಾಸ್ ಕಾಪಿಕಾಡ್ನ ಪುದರ್ನ ಕೊಡಲಾತಿ ಎತ್ತರ ಕೊನಬಿನ ಚಿತ್ತಿನ ಕೆಲಸ ಆಯ್ತಾ ಬೋಡ್ತಿನಾಥ ಪಾತ್ರ ಕಥಾಡು ಅವು ನನಲಾತ ಆಡು ಕಲಾ ಅಪ್ಪ್ಯಾರಿಗೆ ಇತೋರ್ತೆ ಒಲಿದನು ನನ್ನ ಮಟ್ಟೆಲ್ಡು ಪಾಡ್ದು ಮಾನವಾಡು ತೊಟ್ಟಿಲ್ಡು ಪಾಡ್ದು ತೂಕಂಡು ಪನ್ಪಿನ ಎಟ್ಟೆಪ್ಪನ್ನು ಬೇಕೊಂದು ಆರು ಪೊಣ್ಣುಲ್ನ ನಿದ್ರೆ ಕಂಡಿದಿನ ಮಾತ್ರ ತಿತ್ತೆ ಒಂಜಿ ಪೊಣ್ಣನ ಮದ್ಮೇದು ಒಂಜಿ ಬಾಲ್ಯದ ಅಮ್ಮೇಲೆ ಆತೇರಿ ಪೊಪ್ಪ ಬಂದ್ಬಿನ ನಾಟಕನ ಕೊಡ್ತಿನ ಪ್ರಶಂಸೆ ಕೂಟದಕಲ್ನ ಒಟ್ಟುಗಿತ್ತೆ ಅವರಿಗೆ ಪೊಪ್ಪಾದು ಒಂದೇರಿ ಬಾಲ್ಯದ ಬಗ್ಗೆ ಇಟ್ಟು ಒಂಜಿ ಬಾಲ್ಯ ಪುದರ್ದಲ್ಲಿ ಈ ಥರದಾದಾಗ ಪುದರ್ ದೀತಿಜಿ ಆಂಡ ಇಲ್ಲಗೊಂಜಿ ಲಕ್ಷ್ಮೀ ಬೈದನೆ ಎಂಕಲ್ನ ಶುಕ್ರವಾರ ದಾನಿಗೆ ಸೊ ಮಾತಾಡಲ್ಲ ಮಸ್ತ್ ಖುಷಿ ಸ್ವಲ್ಪ ಇರ್ರ ಕಲಾ ಬದುಕು ಕೊಡಲಾತು ಎತ್ತರಗೂ ಮುಟ್ಟಾಡು ಆಕೆ ಅಂಕುಲ್ಪನಲ್ಲಿ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡೆ ನನ್ನ ಕಟ್ಟುಪಾಡಿ ಅಲ್ಲೇ ಕತ್ತದ ಆಡೆ ನಿನ್ನ ಮುಟ್ಟೆಯಾನ ಪಿಂದೊಂಗೇರಿ ಕಡ್ಡುಡೆ ಕುಲ್ಲಾದೆ ನನ್ನ ಹೋದ್ರೆ ಅರ್ಜುನ್ ಕಾಪಿಕಾಡ್ MBA ಪಂಡ ಮಾಸ್ಟರ್ ಆಫ್ ಬಿಸ್ನೆಸ್ ಅಡ್ಮಿನಿಸ್ಟ್ರೇಷನ್ ದ ಪದವೀಧರೆ ಯಾನೇನು ತುಳುಟು ಬಂದ್ಬಿಟ್ಟು ನಂಜಿ ತಮಸಿಗೆ ಬಂದ್ಬಿಟ್ಟು ಮಹಾಲಕ್ಷ್ಮಿ ನಂಚಿತ್ತಿನ ಬಾಲ್ಯದ ಅಮ್ಮೇಲ ಆತೇರು ಇತ್ತೆ ನಮಗೇನ್ಯ ಪದ್ಯನ ಆರ್ನ ಬಾಯಿಡಿ ಕೇಂದ್ರ ಇಂಜಿ ರಡ್ಡು ಸಾಲ್ ಬಾಯ್ಕುವೆ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ಪಿಂದುಂಡೇನೆ ಗುಟ್ಟುಡೆ ಕನ್ನಡೆ ನನು ಕಟ್ಟು ಪಾಡ್ಯಾಲೆ ಉಡಲ ಬಾಕಿಲು ದಡಬಡ ಬೊಟ್ಯಾಲೆ ನಿದಿರದ ಕನ್ನಡು ಏನನು ಲೆತ್ತಾಲೆ ಸರ ಸಡಗರಡು ಯಾನು ಬಾಕಿಲು ಜತ್ತೇನೆ ಮಟ್ಟದ ಪೊಣ್ಣೆ ಥ್ಯಾಂಕ್ ಯು ಸರ ಸಡಗರಡು ಬಾಯ್ ಅರ್ಜುನ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಎಸ್ ಮೋಕೆದ ವೀಕ್ಷಕ ಬಂದುಲೆ ಇತ್ತೆ ಬರ್ಪಿನ ಕಾನ್ಸೆಪ್ಟ್ ದಾದ ಪಂಡ ಮರಣದಂಡನೆ ಕೊರ್ಪಿನಿ ಅವಿಡ್ ದುಂಬು ಆ ಮರಣದಂಡ ತೊನ್ನೈಕ್ ದಾದಂಡಲ ಕಡೇತ ಆಸೆ ಉಂಡ ಇಜ್ಜ ನೆತ್ತ ಬಗ್ಗೆ ಆಸೆ ಮಲ್ಪರೆ ಬರ್ಪೆರು ಅರಿಣಿ ಕಲಾವಿದೇರು ಬಿಸಿ ರೋಡ್ ಅಂದಂದು ಯಾನಂಗೆ ಅರ್ಧ ಗಂಟೆ ಬಿಟ್ಟು ಮಲ್ಪಾನು ಅಂದಂದು ಮುಲ್ತಾಯ ಕಡೆ ಬರ್ಪಾನು ಆವಾವು ಸರಿ ಬಿಡ್ಪೆ ಓ ರಾಮದೇವರಾಯ
ಒಂಜಿ ಆನೆಲ ಪಾಟಿ ದಾಖಲ ತೋಜ್ಜರು ಪೊಣ್ಣೆಲ ಪಾಟಿ ದಾಖಲ ತೋಜ್ಜರು ಓಡು ಒಂಜಿ ಮದಿಬಲ ಪಿದಾಯ್ ಎಂಜಿನೆ ಮೀನೆ ಅಂಚತ್ತಿ ಮದಿಬಲ ಮಂಟಪ ಬರ್ಡು ಬನ್ಯಾನು ನೆಕ್ಕ ಗಂಧದ ಗೊಂಬೆ ಬೋಡ ನು ಬಾರದ ಬೊಂಬೆ ದಪ್ಪೆ ನಿನ್ನೆ ಇನಿ ಮದಿಮೆ ಏಪಲ ಬಾರ್ದಿ ಪರಲ್ಲಿ ಅರಲ್ಪು ಮುಚ್ಚಿ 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 ಈ ದಯಮಾಲ್ತ ತತ್ತಲ ಅರಲ್ಪು ಜವ ನದೇ ನಿನ್ನ ಇನಿ ಮದಿಮೆ ಸತ್ಯಾನ್ ಬಡ್ರೆ ಎಂಕ್ ಆನುಲೆನ್ ತುಂಡಾಪುಜಿ ದಯಗಪ್ಪ ಎಂಕ್ ತುಂಬೊಂಜಿ ಮದಿಮೆ ಆತನಿ ಎನ್ನ ಕಂಡನಿ ಎನ್ನ ಫ್ರೆಂಡ್ ನಟಿಯ ಬಲ್ತೀನಿ ಆತ ಹೌದಾ ತುಂಬ ಬಲ್ತೀನಿ ಆಕ್ಲೆಗೆ ಲವ್ ಆತೀನಿ ಎಂಕ್ಲ ಮದ್ಮೆ ದಾನೇತಿ ಚಂದ ಪಂಚತ್ತಿ ಇನ್ನಿತ ಮದಿಮೆ ದಾದ ಹಾಗೆ ಎಲ್ಲ ಮರಣದಂಡ ಶಿಕ್ಷೆ ಆ ಕಡೆ ಆಸೆ ದಾದ ಕೇಳಕ ಎಂಕ ಸೈಪುರದು ಮದಿಮೆ ಅವ್ರು ಬಂಡಿ ಅಕಸ್ಮಾತ್ ಮದಿಮೆ ಆಜಿನ ದಾದ ಬ್ರಹ್ಮರ ಕಸಪಿ ಅಂಚ ಕಡೆ ಆಸೆ ಇನಿ ನಿಕ್ಲ ಮದಿಮೆ ಎಲ್ಲ ಯಾಕೆ ಮರಣದಂಡನೆ ಅದಕ್ಕೆ ಸೈಪಿ ಪಕ್ಕ ನಿನ್ನ ಜ್ವಾಲಿ ಈ ಅದಕ್ಕೆ ಓಲ್ಲ ಗಲ್ಲಿಡಿ ಪೋಲಿ ಗಲ್ಲಿ ರಚ್ಚ ಗಲ್ಲಿ ಎತ್ತಿ ಈ ಅಲ್ಲಿದಲತ ವಾ ಅಲ್ಲಿದೆ ಪುಲಿಂದು ಅಲ್ಲಿ ಅಂಜಂದ ಬಾಟ್ರೆಂದುವೆ ಬಟ್ರೆ ಮತ್ತೆ ಆಕಡೆ ಬಳಿ ಸಾಪ ಕೊಡ್ಪೇನೆ ಬಟ್ರಾರ್ ಸೆಟ್ರಾರ್ ಎಂಕೆ ದಾಲಗಿ ಇತೆ ಮದಿಮೆ ಲೆತ ಅರ್ಪೆ ಅಂತೀರಿ ಗಡಿ ಬಿಡಿ ಬಳಿ ಒಂಚೂರು ತಾಳ್ಮೆ ಜತೋನು ಅವರ ಲೆಪ್ಲೆ ಲೆಪ್ಲೆ ಬರ್ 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 ಅಡ್ಡ ಪೋಯೆ ನೇ ಓ ಅಣ್ಣ ಅಣ್ಣ ಈರ್ನ ಇನ್ನು ಮದ್ಮೆ ಸರ್ತ ಆಪುಜಿ ದಯ ಅಪ್ಪುಜಿ ಸರ್ದಂತಾರೆ ಆಪುಜಿ ದಯಗ ಅಪ್ಪುಜಿ ಸಾರ್ ಬುಡ್ಪುಜಿರ್ ಸರ್ ಅರೆ ಸರ್ತ ಉಂತಾರೆ ಬಿಡ್ಲೆ ಆಸಾರತ್ ಬೊಕ ವಿನ್ಸರ್ ದೇ ಬಟ್ರೆ ಮೇನಿ ಅಕ್ಕಿರದ ಆಸೆಗೆ ನನ್ನ ಮಂಡೇಡಿ ಆಯಾಂಡಿ ಮೇನ ಒಂಜೇ ಚೋರೆ ಎಂಗ ಮದ್ಮೆ ಆಡು ಉಂಡು ಮೇನಿ ಚೊರನ್ ತೊಡುಂಡು ಒಂಜ ಫುಲ್ಲು ಬಾಟ್ಲಿ ವಿನ್ಸತ್ ಗುರ್ನಿ ಆಂಡಲ ಮೇನ ಪಿರಾ ಚೋರೆ ಎಂಗ ಮದ್ಮೆ ಆಡು ಉಂಡು ಮದ್ಮೆ ಮಲ್ತು ಕೊರ ಅಬ್ಜೇರೆಗಿ ಓಡೆಗಿ ಆಯ್ ಪನ್ಪುನು ಎನ್ನ 3 ವರ್ಷ ಪ್ರಾಯದ ಮಗಳನ್ನ ಮದ್ಮೆ ಪೆಂದು ದೇ ಸರಿ 3 ವರ್ಷ 5 ವರ್ಷ ಮದ್ಮೆ ಮಲ್ತು ಕೊರಲ್ಲ ಎಲ್ಲ ಸೈಪುಜನೆ ಅವು ಅತ್ತಿ ಆಯ್ ಪಿರ ಪನ್ಪುನು ಅಲ್ಲಿಗೆ 28 ವರ್ಷ ಆಡು ಯಾ ಬೊಕ್ಕನಲ್ಲ ಮದ್ಮೆ ಪೆಂದು ನೇ ಹೌದಾಗಿ 28 ವರ್ಷ 25 ವರ್ಷ ಜಾಸ್ತಿ ಬದುಕಿರತಿ ಕುಣತಿ ಎಂಚಿನ ಐಡಿಯಾ ಬೇ ಅವು ಸಯ್ಯ ನಿನ್ನ ಬಾಯ್ ದಡ್ಡು ಕೇಳಿ ನಿಕ್ಕ ಮಾಡದಂಡ ದಾಯಗಾಯ್ನಿ ಅವು ಕೇಳಿ ಬನ್ನಿ ಬಟ್ರೆ ಆಕ್ಚುಲಿ ಯಾ ನೀರ್ ದೋಸೆ ಅವು ನೀರ್ ದೋಸೆ ಅತ್ತಿ ನಿರ್ದೋಷಿ ಅಂದ ಅವು ನಿರ್ದೋಷಿ ಎಂಕ ಅವ್ರು ನಾಳೆ ಮಗುಡ್ಜಿ ಯಾಂ ಪರ್ತೀನಿ ಗಂಗಸರ ಸರ್ಬತ್ ಅತ್ತು ಆನ್ ಪುಣ್ಯಾತ್ಮ ಬಗಲಿ ಎಂಜಿನ ಗೊತ್ತುನೆ ಮರಡದಂಡ್ರೆ ಯಾನ್ ಏರ್ಪೋರ್ಟ್ ದ ಸ್ಟಾಫ್ ನಕ್ಲಿಗೆ ಯಾನ್ ಜಾಂಬು ಕೊಂಡು ಪುನಿ ಜಾಂಬು ಅವ್ಲಿ ಯಾರ ಬಾಂಬು ದೀತೀನಿ ಆಕ್ಚುಲಿ ಪನ್ಪೆ ಯಾನ್ ಬಾಂಬು ದೀಪುನೆ ಹತ್ತು ಯಾನ್ ಜಾಂಬು ಮಾರನೆ ಯಾನ್ ಪೋಪ್ ನೆಡ್ದು ದೀತು ಪೋತಿ ಯಾನ್ ಜಾಂಬು ಪತೊಂದು ಬರೊಂದುಲ್ಲೆ ಬೊಕಲ್ನ ಪೊಲೀಸ್ ಸಕಲ್ನ ನಾಯಿ ಸತ್ಯ ಪೊಲೀಸ್ ಸಕಲ್ ನಾಯಿ ಮುಸೊಂದು ಎನ್ನ ಚೀಲನ್ನು ಮುಸುನು ನಾಯಿ ದೆತ್ತಿ ಬಾಯಿಗೆ ಪಣ್ಣೆ ಎಂಜಿನ ಬೊಂಬ್ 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 ಅವು ಆಕ್ಚುಲಿ ಕೊರೆತಿದ್ದೀನಿ ಅವು ಈ ಮಕ್ಕಳು ಬಾಂಬ್ ಒಂದು ಫಿಕ್ಸ್ ಅಂತೀನಿ ನಿಜವಾದ ನಾಯಿ ಬಾಂಬ್ ಅಂತೀನಿ ಅತ್ತು ನಾಯಿ ಬಂತೀನಿ ಜಾಂಬ್ ಜಾಂಬ್ ಬಾಂಬು ಬಾಂಬ್ ದಾದ ಬಂತೀನಿ ಅವು ಈ ಸಲ ನಾಯಿ ಗೊದ್ದೆ ಸರಿಯಾಗಿ ನೆನಪಿದೆ ನನಗೆ ಇದಕ್ಕೆಲ್ಲ ಕಾರಣ ಕಣ್ಣಲ್ಲಿ ಪುರ್ಕಿದೆ ದಾದೆ ಸರ್ ಎಂತು ಯಾನ್ ಎಲ್ಲೆ ಸೈಪುನೈ ಇಂಚಿತ್ತಿನ ಪೀಸನ್ ಖನೆ ದರತ ಸರಿ ತುಲೆ ಕೈ ತುಲೆ ಸೆಂಟ್ರಿಂಗ್ ದ ಫಲೈ ದಲ ಕೊಂಡು ಮಾರ ಎಂಕ ಡೌಟ್ ಇನ್ನು ಅಂಜುವ ಪುಂಜ ಒಂದು ಡೌಟ್ ನೇರ್ದಿನ ಇರೇಗ ಸ್ಟೇಟ್ ಬ್ಯಾಂಕ್ ದ ಪಿರಿಯಡ್ ಕೆಲವು ಜೆತ್ತುದುಪ್ಪ ಅವೆನಾನ್ಲ ಕನೈ ತುಲೆಚೆ ಪುಂಜವೆ ಪುಂಜಿ ಚೂರು ತೆಲ್ಪುಲೆ ಸರಿ ತೆಲಿಗೆ ತುಲೆಗೆ ಈ ಗುಡ್ಲಾಡ್ ಒಂಜಿ ವರ್ಷದ ಮಟ್ಟಿಗೆ ಗುಡ್ಕ ಚೈನಿ ಪಾಂಡ್ಪರಗ ಮೀನಿ ಬ್ಯಾನ್ ಅಂಡ ಈ ಪುಂಜವನ ಕೂಲಿಟ್ಟು ಕೆರೆತ್ತಿ ತಿನ್ನೊಲಿ ಎಂಜಿನ ಅವಶ್ಯ ಸರಿ ಕುಳ್ಳೆ ಅಂದೇ ಒಂಜಿ ಟೈಮ್ ಉಡಿ ಯಾರು ಬಾರಿ ಮಲ್ಲ ಜನ ಬಂದ್ ಪೊಚ್ಚಿ ಲೇ ಇರ್ನ ಕೋಡಿಂಡತಿ ಸ್ಟೇಷನ್ ಒಂಜಿ ಪುಣ್ಣಿತ್ತು ನಾತ ಪುಂಜು ಅವೇನಾಂಡ್ಲ ಒಂಜಿ ಕೊರ್ತವಾರು ನಮೇ ಮಾರಿ ಆಲನ್ನ ಪೊಡೆದಿ ಹೊರಗ ತಂದ ನಮೇ ಮಕ್ಕರ ವರ್ಚಿ ಡಿಎಸ್ಪಿ ಈರ್ ಖಾಲಿ ಡಿಎಸ್ಪಿ ಅತ್ತು ಪೊಕ ಈರ್ ಡಿಎಸ್ಪಿ ಬ್ಲಾಕ್ ಮಕ್ಕರಂಬೆ ಎಲ್ಲ ಡಿಎಸ್ಪಿ ಪಂಡ ಎಲ್ಲ ಎನ್ನ ಪುದರ್ವಣ್ಣಿ ಎಂಚ ದೇರೆ ಬೈಲ್ ಸೇಸಪ್ಪ ಪೂಜಾರಿ
ಯಾನ DSP ಈರ್ ಮೇರೆ MC ಇರಡಲ್ಲ ಕ್ವಾರ್ಟರ್ ಉಂಡಾ ಆಹಾ ಮಲ್ಲಿಕಟ್ಟೆ ಚಿತ್ರ ಮಲ್ಲಿಕಟ್ಟೆ ಚಿತ್ರ ಉದಾರಿ ಚಿತ್ರ ಮೋನೆ ಮಾತ್ರ ವಿಚಿತ್ರ ಎಂಕಲ್ನ DSP ಮೇರ್ನ MC ಬಟ್ರೆ ಇರ್ನ ದಯ ಬುಡ್ಪುನಿ ಇರ್ನ ಎನ್ನ IB ಇರಡಲ್ಲ ಕ್ವಾರ್ಟರ್ ಉಂಡಾ ಹೇ IB ಅಣ್ಣ ನಂಜತ್ತು ಐತಪ್ಪ ಬಟ್ರೆ ಐತಪ್ಪ ಬಟ್ರೆ ಮಲ್ಲೆತ್ತು ಗಂಗಸರ ಅದನ್ನೊಂಜಿ ಸಮ್ಮಿಲನ ಒಂಜಿ ಟೈಮ್ ಯಾನ್ ಬಾರಿ ಮಲ್ಲ ಜನ ಅಂದ ಗುರುತ್ವಾಕರ್ಷಣ ಬಲನ ಕಂಡು ಬತ್ತಿನೇ ಏನಿ ಏ ಮಾರಿ ಗುರುತ್ವಾಕರ್ಷಣ ಬಲನ್ ಕಂಡಿರ್ತಾರೆ ಸರ್ ಐಸಾಕ್ ನ್ಯೂಟನ್ ಸರಿ ಆನಾರ ಮಂಡೆಗೆ ಎಪ್ಪುಳು ಬುಡ್ನೆಟ್ಟಾರು ನಾರ್ದು ಬತ್ತೀರಿ ಅರ್ನ ಮಂಡೆಗೆ ಎಪ್ಪುಲ್ ಬುಡ್ತೀನಿ ಅಂದ್ ಐತ ದುಮ್ಮುನಾನಿ ಎನ್ನ ಮಂಡೆಗೆ ತಾರೈ ಬುಡ್ತೀನಿ ಪಕ್ಕದೆ ಪಂಜ ಒಂಜಿ ವಾರ ಕಲಿಜ್ಜಾನ್ ಯಾನಿ ಏಜೆಡ್ ನ್ಯೂಟನ್ ಟಿವಿ ನಾ ಮೂರ್ತ ಬರ್ತಾ ಕುಲೆ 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 ಇಂಜೋಲೆ ಇಂಜೋಲೆ ಕುಲೆ ಕುಲೆ ಪೂಜೆ ಪೂಜೆ ಶುರು ಆಗ್ಬೇಕತ್ತಾ ಪೂಜೆ ಶುರು ಆಗ್ಬೇಕತ್ತಾ ಇಟ್ಟು ಈ ಜನ ಕಲ್ತದ ಭಟ್ರ ತಿನ್ನತ್ತ ಅಂದ ಸರಿ ಇಂದ ಏ ಒಡೆಗೆ ಅವು ಸ್ಯಾನಿಟೈಸರ್ ಕೈ ವಚ್ಚಿ ಒಡೆ ಬರ್ತಾ ಇನಿ ನದೇ ಮತ್ತೊಂದೇ ಏ ಒಡೆಗೆ ಕೈ ವಚ್ಚೋದಿ ತೀರ್ಥ ಬರವು ಸ್ವಾಮಿ ದೇವರೇ ಈ ಮಟ್ ಮೇರ್ದೆ ಕೊಂಚ ಮುಕ್ತಿ ತಿಕ್ಕಂಡ ಇರಗ ಅಪ್ಪದ ಪೂಜೆ ಕೊರ್ಪೆ ಕೊಲ ಮುಕ್ತಿ ತಿಕ್ಕಿದಿನ ಅಪ್ಪದಿ ಕುಡತಿ ಸ್ವಾಮಿ ದೈವ ಯಾನ್ ಸೈಪುನೇರ್ದು ಮುಂಜಿ ಎಡ್ಡೆ ಪೀಸ್ ತಿಕ್ಕಂದಾಂಡ ಯಾನಿರೆಗ ಕ್ವಾರ್ಟರ್ ದೀಪೆ ಓಲ ಪೀಸ್ ತಿಕ್ಕಿಜಿಂದ ಕ್ವಾರ್ಟರ್ ದಿಕ್ಕುಂಡತಿ ಆಂಡ ಶುರು ಮಾಡ್ಬೇಕದ ಇದ ಯಾನ್ ಪಲ್ಲೆಗಡೆ ಬಾನೋಡು ಯಾನ್ ಪಲ್ಲೆಗಡೆ ಬಾನೋಡು ಸರಿ ನದೇ ತೀರ್ಥ ಬತ್ತೊಂದೆ ತೀರ್ಥ ಬತ್ತೊಂದ ತೀರ್ಥ ಬತ್ತೋನು ಯಾನ್ ಪಲ್ಲೆಗಡೆ ಬಾನೋಡು ಓಂ ಕನ್ನನಾಯ ನಮಃ ಓಂ ಕನ್ನನಾಯ ನಮಃ ಓಂ ಪತ್ಯಾಯ ನಮಃ ಓಂ ಅಮ್ಮಾಯ ನಮಃ ಓಂ ಕೇಶವಾಯ ನಮಃ ಓಂ ಪ್ರಜಾಯ ನಮಃ ಓಂ ಮಾಧವಾಯ ನಮಃ ಓಂ ವಾಮನಾಯ ನಮಃ ಓಂ ಅಚ್ಯುತಾಯ ನಮಃ ಓಂ ಕೃಷ್ಣಾಯ ನಮಃ ಓಂ ಕೇಶವಾಯ ನಮಃ ಓಂ ಯಜ್ಞಾಯ ನಮಃ ಆಪಜನ ಬಿಡ್ತು ಆಪದ ವೀರ್ಯ ಈ ಅತನ ನೀವು ಆನಮದ ಪುಂಜು ಮಾರಂದು ಕ್ಲೀನ್ ಟೋಲ್ ಗೆಲ್ತದೆ ಏ ಈ ನಿಜವಾದ ಎಲ್ಲ ಸೈಪುನಂದ ಸೈಪತ ಸರಿ ಸರಿ ಈಜಿನ ಈ ಜುವಪ್ಪ ಸೈಪೈ ಸರಿ ಆಲ ಯಾವು ನನ್ನ ನಿನ್ನ ನಿಕ್ ಕಾಲಿ ಈತೆ ಪಂಡ್ರ ಮಮಾ ಪಂಡ್ರ ನಿಕ್ ಈತೆ ಪಂಡ್ರ ದಾದ ಮಮಾ ಪಂಡ್ಯಾರು ಯಾನು ಪೂಜೆ ಮಲ್ಪೆ ನಾ ಪತೋಣ ತೀರ್ಥ ಪತೋಣ ಓಂ ಕುಂಡಲಾಯ ನಮಃ ವಾಮ್ಮ ವಾಮ್ ಮತ್ತೆ ಮಮಾ ಯಾ ಮಾಮ ಅಂದೇ ಪಂಡ್ರೆ ಹೋತೀನಿ ಕುಂಟು ಬಾಟ್ಲಿ ರಾಮದೇವರೇ ನಿರ್ದವ್ವಾವಿ ಬಿಡು ಓ ಇತ್ತಿನ ಅವೇ ಬತ್ತ ಓಂ ಕುಂಟುಬಾಯ ನಮಃ ಗೊತ್ತು ಮಾರ ಅವೇ ಬರ್ಪುಣ್ ಮಾರ ಓಂ ಕೇಶವಾಯ ನಮಃ ಓಂ ಮಾಧವಾಯ ನಮಃ ಒಂದು ಎಂಕ್ಲೊಂಜಿ ದುಮ್ಮ ಮದ್ಮೇತನಿಯ ಈ ಮದ್ಮೇತನ ಎಂಕ್ಲೊಂಜಿ ದುಮ್ಮ ಮದ್ಮೇ ನಿಕ್ಲೊಂಜಿ ಮದ್ಮೇನಕ್ಕೆ ಮದ್ಮೇ ನೆನಪಾಪು ಎನ್ನ ಮದ್ಮೇದ ಫಸ್ಟ್ ಹೇಳ್ತಾನೆ ಡೈವರ್ಸ್ ಮದ್ಮೇದ ಫಸ್ಟ್ ಹೇಳ್ತಾನೆ ಡೈವರ್ಸ್ ಅವೆಂಚ ಅವು ಸಂಗತಿ ದಾದ ಗೊತ್ತುಂಟಾ ಎನ್ನ ಮದ್ವೆ ಒಂಜು ವಾರದ ಇಪ್ಪುಡಕ್ಕೆ ನಮ್ಮ ಇರ್ತಿದೀರಿ ಅದೇ ಕುಜಾಲ್ಪುರ ಗೀಸೋಡ್ ಬಂದಿರಿ ಅದೇ ಕುಜಾಲ್ಪುರ ಗೀಸೆ ಗೀಸು ಮದ್ವೆದಾನಿ ಬೋರ್ದೆ ಬಂದು ಟೋಪ್ ಅಂದಿಯೆ ಟೋಪ್ ಅಂದಿದ್ದು ಮದ್ವೆ ಬುರಾಂಡಿ ಮದ್ವೆದ ಫಸ್ಟ್ ಹೇಳ್ದಾನಿ ಫಸ್ಟ್ ಇಡ್ದಾನಿ ಆಲ ಕೈ ಎನ್ನ ಕುಜಾಲ್ಡಿ ಇರ್ನ ಕೈ ಓಲಿತ್ತಂದು ಎನ್ನ ಕೈ ಅಪ್ಪುಳಿತ್ತು ನಿಕ್ಕದಾಗೆ ಎನ್ನ ಕೈ ಓಲಪ್ಪೆ ನಿಕ್ಕದಾಗೆ ಅವು ಎನ್ನ ಫಸ್ಟ್ ಮಾರ ನಿನ್ನ ಫಸ್ಟ್ ಆಯ್ತಾ ನಿಕ್ಕದಾಗೆ ಬೇಗ ಬಲ್ಲೆ ಅಂಚ ಕೈ ಟೋಪನ್ ಮತ್ತನು ಆಲ ಒಂಜೆ ಚೋರೆ ಇರ್ನ ಟೋಪನ ಕುಜಲತ್ತಿ ಇರೇ ನಾನು ಬುಡ್ತುವ ಪ್ಯಾಂಡಲ್ ಯಾ ಪಂಡ ವಿಷಯ ಅರ್ಥ ಮಾಡ್ತೋನು ಎನ್ನ ಅಮ್ಮೇರ್ ತೀರ್ತಿನ ಒಂಜು ವಾರದು ಮಸಾರ ಮಲ್ಪೋಚಿ ಅರ್ಥ ಮಾಡ್ತೋನು ಎನ್ನ ಒರಿಜಿನಲ್ ಕುಜಲ್ ಬರ್ಪುಣ್ ಬಂಡೆ ಕೇಳಿ ಜಲತ ಏರಾ ಒಂಜಿ ಕುಜಲ್ದ ನಾಡ್ದು போயிನ ಓಡೆ போயிನಿ ಸೀದಾ ಉಮೇಶ್ ಬಿಜಾರ್ ನಡೆ போயிನಿ ಆನ ಗುಂಗುರು ಕುಜಲತ ಯಾನ್ ಪಂಡೆ ಅಕಸ್ಮಾತ್ ಎಲ್ಲೆ ಗಣಕ ಉಮೇಶ್ ಬಿಜಾರ್ ಅಮ್ಮೇರ್ ತೀರಿಯರು ಅಪ್ಪ ಕುಜಲ್ ಗೀಸವೆ ಅಪ್ಪಗ ಈ ದಾದಾಲ್ ಬಗ್ಗೆ ಎಂಟನ್ ದಾದಾಂಡಲ್ ಅಪ್ಪಗ ಆಲ್ ದಾದಾಂಡಿನಿ ಅಪ್ಪಗ ಇರೇ ಬತ್ತಿ ಪುಣತ ಅಂತ ಸೂಪರ್ ಬಾರಿಸೋಕಾತನ್ ಆನಿ ಅಪ್ಪಗನೆ ಡೈವರ್ಸ್ ಸೂಪರ್ ಬಾರಿಸೋಕಾತನ್ ನೀವು ಈ ನಿಜವಾದ DSP ಬಂದ ನಮ್ಮದ ಅವಸ್ಥೆ ಇದು ಬಟ್ರೆ ಯಾನ್ ಪನ್ಪುನಕ್ಕೆ ಅಂದೆ ಈರ್ ಖಾಲಿ ಮದ್ಮೆಗೆ ಪೂಜೆಗೆ ಮಾತ್ರ ಅತ್ತಿಗೆ ಈರ್ ಬುಡ್ಪ ಅವರಿಗೆ ಬುಡ್ಪ ನೆಟ್ ಫೇಮಸ್ ಗೆ ಅನ್ನಜುನ್ ನಿಗಲಿಲ್ಲ ಪ್ರಚಾರ ಉಂಡು ಯಾನ ಪ್ರಚಾರ ಮಲ್ಪರ್ಬೋತಿ ದಯಗೊಂಡು ನಮ್ಮ ಏಪಲ ಪ್ರಚಾರ ಕೊರಬಲ್ಲಿ ನಮ್ಮನ ಜನಕುಲ್ಲಾಡೊಂದು ಬೋರ್ಡು ಪ್ರತಿ ಒಂಜೆಲ್ಲ ಬುಡ್ಪ ವ್ಯಕ್ತಿ ಬಂದ ಯಾನ್ ಒರಿ ಎಪ್ಪುನಿ ಇತ್ತ ನಿನ್ನದಾದ ಐನು ಬುಡ್ಪದ ಕೊರ್ಪೇನು ಯಾನೆಲ್ಲೆಂತು ಸೈಪುನೆ ಬ್ಯಾಂಕ್ ಐನ್ ಪೌಂದ ಬಂಗಾರ ಬುಡ್ಪದ ಕೊರಲಿ ಏ ನಮ್ಮ ಏರ್ಮೆ ಯಾನು ಪ್ರೇತನ ಬುಡ್ಪ ನಿನ್ನ ಐನ್ ಪೌಂದ ಬಂಗಾರ ಬುಡ್ಪ ಅಂಡನ ಎನ್ನನೇ ಬಂಗಾರ ಅವಳು ಬ್ಯಾಂಕ್ ನಾದೊಂದುಂಡು ಲಕ್ಲೆ ಅಕ್ಲೆ ನಿಕ್ಲೆ ಲಕ್ಷ್ಯ ಅಕ್ಲೆ ಬೋಟ್ನ ಬಗ್ಗೆ ಅಕ್ಲೆ ಹಾಕೊಂಡು ಬೇರೆ ಬೋಟ್ನ ಕುಲ್ವೇರು ಅಬ್ಬ ಯಾಕೆ ಸಮ ಬಚ್ಚೆ ಈರ್ ಭಟ್ರ ಪೆಟ್ಟಿಷ್ಟ ಒಂಜಿಲ್ಲ ಅಂದ ಅವ್ರು ಬಚ್ಚಿ ಸುರೂತ ಬೇಲೆ ಮದ್ವೆ ದಾದ ಬಂಡ ಮಾಲೆ ಬಾಡು ಮಾಲೆ ಬತ್ತೋಳು ಮಾಲೆ ಬಾಡು ಮಾಲೆ ಬಾಡಕರಕಮ್ಮ
ಹಾಗೆ ಬಾಬಾ ಅದು ಬಲ್ಲ ಅಣ್ಣನಕ್ಕಲೆ ಅಕ್ಕನಕ್ಕಲೆ ಬಲೆ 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 ರಂಗದ ರಿಂಗದ ಕಬ್ಬು ಬಲೆ ರಿಂಗ್ ದಕ್ಕದು ಇನ್ನೊಮ್ಮಿಗೆಂದಲಿ ಕಾಲ 8 ರೂಪಾಯಿ ಬಲೆ ಬಲೆ ಎಂಜಿ ಬೊಕ್ಕ ನಿನ್ನದೇ ಅದೇ ದೂರೊಂದು ರಿಂಗ್ ದಕ್ಕುನ ಮಾ ನನ್ನ ದಾಯ ಲೇಟ್ ಮಲ್ಪುಣ ಎಂತೂ ಅಂಗಿ ಎತ್ತಿ ಅಡಿವಿಲ್ಲ ಬಲ ಪೋಯ್ ಎಂಕೆ ಇರಲ್ಲ ಅಪ್ಪನ್ ಪೋಯ್ ಎಂಜಿನಂಬೆ ಮಾಲ್ ಅಂಚ ಬೋಡ್ನ ಇದೇ ಬಲ್ಲ ಈಗ ಬಂದು ಮಾಲ್ ಎಂಚ ಕೈಟ್ ಹೋತವನು ಹಿಂಚ ಬೋಡ್ನು ಆತಿ ಐ ದಿರೆಗೆ ಆತುಲೆ ಸರಿ ಸರಿ ಇತ ನೆಕ್ಸ್ಟ್ ನೇನದಾಲ್ ಪಡಿ ಬಾಳೆ ಹಾಕಿ ಬಾಡ್ಲೆ ಬರಿ ಬರಿ ಬಗ್ಗೆ ಬಗ್ಗೆ ಬಾಡೆ ಬಾಡೆ ಸರಿ ಆನತ ಕರ್ಮು ಗಾನ ಕೊರ್ನತ ಸರಿ ನೆಕ್ಸ್ಟ್ ಇತ್ತೆ ದಾರ ಇಪ್ಪಡು ದಾರ ಓ ಇದು ದಾರ ಇಪ್ಪಳೆ ಕಲಸ ನೀರುಂಡು ಓ ಕಲಸ ನೀರುಂಡು ಕಲಸ ನೀರು ಕಲಸರುಂಡು ಕಲಸ ನೀರು ಅವಳೆ ಸಾವುದಲ್ಲಿ ಬಿಡ್ದು ಬತ್ತೆ ದೇ ಮೈಬ್ಲೆ ನೆಟ್ಟ ಯಾನ್ ಫಸ್ಟ್ ಟೈಮ್ ತೂಪಿನಿ ಒಂಜಿ ಮದ್ನೆಗ್ ಬಿಸ್ಲರಿ ನೀರಿಡ ದಾರೆ ಮೈತಿದಿನ ಇರ್ಲ ಒಂಜಿ ಬಟ್ರೆ ಮಲೆ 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 ಎಲ್ಲೆ ಮಾತ್ರ ನವೀನನ್ನೇ ನಮ್ಮ ಟಿವಿ ನ್ಯೂಸ್ ಪನ್ಪೇರು ಏನ್ ಚಂದೆ ಬಂದುಲೆ ಕೋಡೆ ಪುರಭವನೋಡು ವಿಶೇಷವಾಯಿನ ಮದ್ನೆ ನಡತಂಡು ಈ ಮದ್ಮೆಗ್ DSP ಪ್ಲೇಯಿಂದಲ ಎಂಸಿದ ಮದ್ಮೆಗ್ DSP ಬ್ಲಾಕ್ ಬಿಸ್ಲರಿ ನೀರಿಡ ದಾರೆ ಮೈತಿದು IBIಕ್ ಮಂತ್ರ ಬಂಡೇರು ಅಲ್ಲ ಜಲ ದಾರ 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 ಅವನ ದಾರ ಓಂ ಬ್ರಹ್ಮಾಯ ನಮಃ ವಾದಾನಮ ಎಂಚಿನ ಮರೆ ಕ್ವಾರ್ಟರ್ಗೂ ಸೋಡಾ ಮೈತಿನೇ ಸರಿ ಕುಲೆ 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 ಇತ ನೆಕ್ಸ್ಟ್ ಕಾರ್ಯಕ್ರಮ ಬಂಡ ಸೈತು ಬೊತ್ತಿನ ಮಾರಿ ನಾ ಕುಡಂಜಿ ಮೊನ್ನೆ ದಯ ಕಿರ್ಬಾವ್ರಿ ಎಂಕ್ಲೆಗಪ್ಪಕ ಸ್ವತಂತ್ರ ಇಜ್ಜದಲ್ಲ ಮಲ್ಪರ ನೆಕ್ಸ್ಟ್ ಕಾರ್ಯಕ್ರಮದಾದ ಬಂಡ ತಾಳಿ ಕಟ್ಟುವ ಕಾರ್ಯಕ್ರಮ ನಾ ತಾಳಿ ಕಟ್ಟೋಡವ ಪನ್ಪನ್ ಮಂತ್ರ ನಿನ್ನ ನಾಯಿ ಬಕ್ಕ ಯಾನ ಚೂರು ಗುಬ್ಬಡ ಎಂಚಿನ ಗತಿಗೆಟ್ಟು ಮಾರೆ ಏರ್ಲ ತಾಲಿಗ್ ಮಂಜಲ್ ತುಂಡು ದೀಪೇರು ನೇ ಕ್ಯಾರೆಟ್ ಪೀಸ್ ದೀತೀನಿ ಮಾರೆ ಸ್ವಯಂ ನಿಕ್ಲೇಗ ಆನ್ ಬುಡು ಬುಡು ಐನ್ ಎಂತು ಸೈಪುಣ ಆಯ್ತು ಅದಕ್ಕೆ ಕ್ಯಾರೆಟ್ ಅಂದ ಮಂಜಲ್ ಅಂದ ಮಲೇಜ್ ಬಿಡು ಇತ ಯಾನ್ ಪಲ್ಲೆ ಕ್ರಮ ನೋಡು ಅದಕ್ಕೆ ತಾಳಿ ಕಟ್ಟೋಡವ ಗಟ್ಟಿ ಮೇಲೆ ಗಟ್ಟಿ ಮೇಲೆ ಗಟ್ಟಿ ಮೇಲೆ ಈ ದೇಹದಿಂದ ದೂರನಾದೇಕೆ ಆತ್ಮನೇ ಒಂದಂಟು ಎಂಚಿನ ಬ್ಯಾಂಡ್ ದಾಯ ಮಾರ ಇತ್ತೆ ಅವತ್ತು ಪದ್ಯ ಅವು ಎಂಕೆಲ್ಲ ಮರಣದ ನನಗ ನಾಲಿಗೆ ಬಲ್ಲು ಮಾಡುವರತ ಅವಾಗ ಬಾಡು ಮಲ್ಲೆ ನಿಕ್ಕ ಅವು ಜೋಡಿ ಬಿಡ ಕೇಳಕಣ ಅವತ್ತು ಓ ಗಣೇಶ ಬೇತೆ ಬೇತೆ ಬಂದು ಮನ್ಪ್ಲೆ ಮಾರ ನೆಕ್ಕಿತ್ತಿನ ತಡೆ ಉಜ್ಜಿ ಮಾರ ಸೈಕ್ ಬೇರೆ ನಿಕ್ಕ ಒಂಜೋರ್ ಸಾಯ್ತು ನಾನು ಓಡಿ ರಾತ್ರಿ ಕಟ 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 ಪದ್ಯ ಮಾಂಗಲ್ಯಂ ಮಾಂಗಲ್ಯ ತಂತುನಾನೇ ಮಮ ಜೀವನ ಏತುನಾ ಕಂಠೆ ರುದ್ರಾಭಿ ಆಮೇಲೆ ಕಂಠೆ ರುದ್ರಾಭಿ ಕೈ ಮೇಕು ಕೊನಲ ಕಂಠೆ ರುದ್ರಾಭಿ ಪಿರಾಡ್ಕೊನ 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 ಅಂದಾಭಿ ಪಿರಾಡೋರೆ ನಿನ್ನ ಅಮ್ಮೇರಿಗೆ ಪಿಂಡ ಉಡ್ಕೊಣ ಎದುರುಕೊನ ಎದುರುಕೊನ ಎದುರುಕೊಣ ಅಡಿಟ್ಕೊನ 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 ಅನ್ನಾರ್ಮೇಲೆ ಅಡಿಟ್ಟು ಅವಳು ಅವಳುಕೊನ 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 ಓಡೆಗೆ ಅಡಿಟ್ಟು ಬರ ತಿರ್ಕದ್ಕೊನ ತಿರ್ಕದ್ಕೊನ ತಿರ್ಕ ತಿರ್ಕದಿ ಆರ್ಮೇಲೆ ನಿಂದ ಏನ ಬನ್ನಿ ತಿರ್ಗದು ನಿನ್ನ ತಿರ್ಗದು ತಿರ್ಗದ ಕಟ್ಟು ತಿರ್ಗದ ಕಟ್ಟು ಅಂಚೆ ಕಾಯ್ಕೊನ ಅಂಚೆ ಕಾಯ್ಕೊನ ನಿಕ್ಕ ಇತ್ತೇನೆ ಕೈ ಬಾಡ್ರ ಬರ ಮದಿಮೆ ದಾದ ಕೈ ಬಾಡ್ರ ಆಮೇಲೆ ಕೈಕೊನ ತಿರ್ಗದ ಕಟ್ಟಿ ಅಂಚೆ ಅಟ್ಟು ಮಾರ ಓ ಪುಣ್ಯಾತ್ಮ ಏನಲ್ಲ ಇಂದ ಏ ಪತ ಹೇಕಿ ಓಂ ಶುದ್ಧಾಯ ನಮಃ ಶುದ್ಧಾಯ ನಮಃ ಶುದ್ಧಾಯ ನಮಃ ದಾದಿ ಅಬೇ ದಾದಿ ಅಬ್ಬಾ ಈ ಕಡೆ ಮರ ನೀನರ್ದ ಕಡೆ ಮರ ತಾಲ ಗಂಗಸರ ನಾದುಂಡಲ ಪೋಪೆಂದು ಅವು ಸ್ಟೇಟ್ ಬ್ಯಾಂಕ್ನಲ್ಲಿ ಫೀಸಿ ಅಬ್ಬೇ ನಿಕ್ಕದಲ್ಲ ಸೈಪುಣ ಕಟ್ಯ ಕಟ್ಯ ತಲೆ ಕಟ್ಯ ಓ ಮಾಂಗಲ್ಯಂ ತಂದು ನಾದೇನ ಬಬ ಜೀವನ ಏತುನಾ ಕಂಠೆ ರುದ್ರಾಭಿಮನೆ ಓ ಮಂಗಲ್ ಈ ಕರಿಯಮಣಿ ಕಟ್ಟಿನ ಆತ ಬಜ್ಜಿಯದು ಗೋಣಿ ಕಟ್ಟಿನ
ಅವು ತಾಳ್ರಲ್ಲಿ ಹೆಚ್ಚ? ಅವು ತಾಳ್ರಲ್ಲಿ ಎಲ್ಲ ಈ ತಾಳು ಜನ ಮಾರೆ ಅಡ್ಡಕ್ಕೆ ಮಾರೆ ಲಕ್ಕೆ ಲಕ್ಕೆ ಏಯ್ ಲೇ ಓ ಓ ಸ್ಟೇಟ್ ಬ್ಯಾಂಕ್ ಲಕ್ ಲಕ್ ಬೇ ಇತ್ತ ನೆಕ್ಸ್ಟ್ ಕಾರ್ಯಕ್ರಮ ಮಾಡ ಸಪ್ತಪತಿ ಇರ್ ಸತ್ಯ ಅನ್ಪ ಬ್ಯಾಂಡ್ಲನ್ ಬೀರ್ ಬಟ್ರ್ ಕಲ್ತದ ಬಟ್ರ ದಿನತ್ತಿ ಹಾ ಸಪ್ತಪದಿ ಬನ್ನೋಡು ಈ ಜನ ಸಪ್ತಪತಿಗೆ ಆಂಡ್ ಏನಲಾಡೆ ಸಪ್ತಪತಿ ಈ ಸುರುಕು ದಾದ ಪಡ ಕೈಟ್ ಬತ್ತೆ ಏನ ಹೆಂಗಿದೆ ಕೈಟ್ ಬತ್ತು ಆಲ ಕೈಟ್ ಬತ್ತೆ ಕೊಂಬೆಲ್ ಬತ್ತ್ಯಾ ಹೆಚ್ಚಿನ ಮಾರೆ ಒಂಜಿ ಅರ್ಥ ಬತ್ತ್ಯಾ ಕೈಟ್ ಬತ್ತೆ ಅಲ್ಲ ಇತ ಕೈಟ್ ಬತ್ತೆ ಕಾಣಿಕಲಿ ಏಳು ಸುತ್ತ ಸಪ್ತ ಬರಡು ಏಳು ಸುತ್ತ ಬರಡು ಲೆಕ್ಕ ಏಳು ಸುತ್ತು ಬೋಡ ಒಂಜಿ ಸುತ್ತ ಅಂದ ಅವು ದುಮ್ಮದಕ್ಕಲ ಶಾಸ್ತ್ರ ಮಾರ ಏಳು ಸುತ್ತ ಬರಡು ಇತ ದಾದ ಬಂದ ಮೀರ್ ಬರೋಡ ಮೀರ್ ಬರೋಡ ಬೋಡ ದೇ ಓ ಕನ್ನೆ ಬಡದ ಈರ್ದಾಗಿ ಆಮೀನಿ ಬಲ್ತಂಡ ಎಲ್ಲ ಆತತನ ಬಲ್ಲನ್ ಯಾಂತ ತಗೊಂಡವು ಮುಂಜಾಗ್ರತೆ ಬಟ್ರೆ ಕರೆಕ್ಟ್ ತುಲ್ಲೆ ಎಂಜ ತೋಜುನ್ ಎಂಜ ಲಾಡ್ಜಿಗೆ ರೈಟ್ ಅದು ಪೊಲೀಸ್ ಕೊಂಡು ಬುಲಗ ತೋಜ ನಿಕ್ಕಿ ಎಟ್ಟೆ ಕರ್ಣದ ಅನುಭವ ಉಂಟು ಈ ಲಾಡ್ಜ್ ತಿಕ್ಕಿದು ಬಿಡ್ದ ಕರ್ನಾ ಲಾಡ್ಜ್ ಅಂದಂದು ಇನ್ನು ಅಮ್ಮೆ ಆಲದ ಪದ ಅದು ಶಿವಪ್ಪೆ ತಿಕ್ಕ ತೋಜು ಮತ್ತೆ ಬರ್ತಿದ್ರು ಅವು ಮತ್ತೆ ಹಚ್ಚಿಕೊಳ್ಸ ಜಾಸ್ತಿ ನಿನ್ನ ಇತ ವಿಷಯದ ಹೌದನ ಯಾನು ಪೂಲ ಕಾಯಿಲ ಪಾಡುವೆ ಆಯ್ನ ಸಪ್ತಪತಿ ದೊಂಕೊಂದು ಪೂಲ ಕಾಯಿಲ್ಲ ಎಂಚಿನೆ ಮರಣ ಬೋಪಿನ ಮರ ಅವು ಸಪ್ತಪತಿ ಮಾಡ ಕ್ರಮಾಂಚ ಅದ ಅಂದ ಮೂಲ್ದಿ ಓಡದ ಮೂಲ್ದಿಲ್ಲ ಓಡೆ ದೀಪೆ ಮೂಲ್ದಿಲ್ಲ ಈ ನಿರ್ಧಾರ ಅನ್ಪು ಸುರುಟು ಕಾರ್ ಓಲ್ದಿ ಪಡೆಗೆ ಅನ್ಪೂ ಪಾಡುವೆ ಕಂಚಿನ ಕರ್ಮ ಸಪ್ತ ಬಲ ಬಲ ಸಪ್ತ ಬಲ ಸಪ್ತಪತಿ ಬಂದ ಸಪ್ತ ಒಟ್ಟೆ ಮಾರ ಸಪ್ತಪತಿ ಬಂದ ಪದ್ಯದ ಮಿತ್ತ ಪದ್ಯತಿ ಒಂದು ಒಪ್ಪಣಿ 7 ಅಜ್ಜಿ ಒಂದು ಒಪ್ಪಣಿ ಸಪ್ತಪತಿ ಇಂಜ ಬೋಡು ಇಂಜ ಹಾ ಬಲೆ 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 ದೂರ ಯಾ ನಿತ್ಯನೆ ಹೋಪೆ ಪತ್ಸಾರ ಕೊಡ್ಬೇಡಿಗೆ ఒక ఎంకుతాయి తెప్పుకుతారు ఇప్పుడు అమ్మ మత లక్కే బుడియా బల్ది ಸೈಪುಣೆ ಬಕ ನೇ ಆಕ್ಚುಲಿ ಯಾನತ್ತೆ ಸುತ್ತುವರ್ರೆ ಈ ಎಲ್ಲಂತೂ ಸೈಪುಣೆ ಆಯ್ತಾ ಬೊಕ ಅಂತ ಹೋನೆ ಅಣ್ಣ ಸಪ್ತಪತಿ ಅಣ್ಣತ್ತ ಇದೆ ಸುರುಕು ದಾದ ಬಂದ ಇತ್ತೆ ಪ್ರಸ್ಥಾನ ಓಲ್ದೀಪ ಎಂಜ ಪ್ರಸ್ಥಾನ ಓಲ್ದೀಪ ಇಂದ್ರವಸ್ತರ್ ಅಂಚತ್ತೆ ಪ್ರಸ್ತ ಬಂಡ ನಿನ್ನ ಫಸ್ಟ್ ಆಯ್ತು ಓಲ್ದೀಪ ಹನಿಮುನ್ ಓಲ್ದೀಪ ಹನಿಮುನ್ ಅಂದ್ నేను ఓడేకొను పుని హనీమూన్ నెక్కు ఉల్లల సంగత అడికే ఫిట్ ಲೇಟ್ ಮಲ್ಪೋಜಿ ಒಂಜೇ ದಿನ ಇಪ್ಪುನ ಅವ ವಿಷಯ ದಾದ ಬಂಡ ದಪ್ಪ ಒಂಜಿ ದಿನ ಆಡು 100 ವರ್ಷ ಆಡು 500 ವರ್ಷ ಆಡು 1000 ವರ್ಷ ಆಡು ಕನ್ನಡಿ ಅಂತ ಒಂಜಿ ದಿನ ಕನ್ನಡ ಸಸಾರ ಮಲ್ಪರಳಿ ಈ ಫಸ್ಟ್ ಏಡ್ ದಾನಿ ಪೇರ್ ಪತ್ತೋನಗ ಒಂಜಿ ಚೂರು ತೊಟ್ಟೆ ನೈ ಪಾವಡೆ ಎಬೇ ಎಂಕ ತೊಟ್ಟೆ ನೈ ವನ್ನ ಇಷ್ಟೆಜ್ಜಿ ಅವದಾನ ಇಷ್ಟೆಜ್ಜಿ ಅವ ಕೆಲೆಂಜಿದ ಬಾಯಿದ ಬರ್ಪನೆತಿ ಆಹಾ ನಿಕ್ಕ ಬಾರಿ ಹತ್ರ ಇಷ್ಟೆಜ್ಜ ಅಬ್ಬಕೋಯ್ತು ಇಷ್ಟ ಎಂಕ ತೆತ್ತಿ ಬಣ್ಣ ಮಸ್ತ್ ಇಷ್ಟ ಆಹಾ ಅಪ್ಪಗ ನೀರಿಗೆ ಬಾಯಿದ ಬರ ಬಲ್ಲಿ ಇದಕ್ಕೆ ಆಮೇಲೆ ಬರೋಡತೆ ನಾಳೆ ಮದ್ವೆದ ಕಾರ್ಯಕ್ರಮ ಮಕ್ಕ ಮುಗ್ಗಿನತ ಇದ ಸುರೂಕಕ್ಕೆ ನಿನ್ನಡೆ ಪೊಣ್ಣಲ್ಲಿ ತೋದು ದಾದ ಪೋಯಿ పోపున్ దర్పు ಏಯ್ನಮೆ ಕವರ್ ದರ್ಪುನಿ ಕವರ್ ದರ್ಪ ಅಂತ ಬಾಯಿ ಬಿಡ್ದು ಪಾಣ್ಣ ಗೊತ್ತಾನದ ಕವರ್ ದರ್ಪ ನಾವು ಕೋರಿಂದ ಕವರ್ ದರ್ಪಗ ಇದ ಮದ್ನೆ ಮತ್ತೆ ಮುಗ್ಗಿನತ ಬೇಜಾರ ಅಂತೋನಗ ಏ ಬಟ್ರೆ ಎನ್ನ ಬಾಯಿ ದಡ್ಡ ಅನ್ಪುನಿ ದಾದಾ ಈ ಜಾತಕ ಪಂಚಾಂಗ ಪೂರ ಪೊಕ್ಕಡಿ ಎನ್ನ ಜಾತಕ ಕೊಡಿ ಯಾನ್ ಸೈಪುನಿ ಬಲ್ಲು ಬಾರ್ದು ಸೈಪುನಿ ನುಜ್ಜಿ ಯಾನ್ ಸೈಪುನಿ ಎಂಚ ಗೊತ್ತುಂಡಿ ಪೊಟ್ಟುಗೂ ಎಲ್ಲಿ ಬೂರ್ದು ಸೈಪುನಿ ಒಂದುಪ್ಪುನಿ ಜಾತಕ ಪೊಕ್ಕಡಿ ಒಬ್ಬರ ಕಡೆ ಬರ ಪಂಡ್ರವಲ್ಲಿ ಜಾತಕ ಏಪಲ ನಿಜಾಪುರ ಹಲೋ ಸರ್ ಓಕೆ ನಮ್ಮೆ ಒಂದು ಈ ಜೈಲ್ ಉಪ್ಪುನಾಗ ಈ ಸಮಾಜದ ಕುಂದುಕೊರತದ ಬಗ್ಗೆ ಈ ಕವನದ ಮೂಲಕ ಈ ಸಂದೇಶ ಕೊರಂದಿತ್ತ ಅವು ನಮ್ಮ ಜಡ್ಜ್ಗೆ ಲೈಕ್ ಆದ ನಿನ್ನ ಪ್ರತಿಭೆನ ಮೆಚ್ಚದು ನಿನ್ನ ಮರಣ ದಂಡನ ಶಿಕ್ಷಣ ಕ್ಯಾನ್ಸಲ್ ಮಾಡ್ತಿದ್ದಾರೆ ಅಯ್ಯೋ ರಾಮದೇವರೇ ಶಿವ ಅವಾಪುಜಿ ಶಿವ ತೀರ್ದಾಗೆ ತಿಳ್ಪುನಿ ಐಕ್ಯ ಪನ್ಪುಣಿ ಏಪಲ ಜಾತಕ ಸುಲ್ಲಾಪುಜಿಂದು ಹೌದಾ ನಿನ್ನ ಜಾತಕ ದಾದೆಪ್ಪುಣಿ ಯಾನ್ ಸೈಪುನಿ ಬಲ್ಲು ಬಾರ್ದತ್ತು ಯಾನ್ ಸೈಪುನಿ ಪೊಟ್ಟು ಗುವೆಲು ಬೂರ್ದುಂದು ಬಕಂದು ದಾದಾ
ತೆಲ್ತು ಬಂಜ್ಬೇನಂಡು ಥ್ಯಾಂಕ್ ಯು. ಹರಿಣಿ ಕಲಾವಿದರ್ BC ರೋಡ್ ಸುರುಕಾದ ನಿಕಲ ಪರಿಚಯ ಪನ್ಲೆ ಸಚಿನ್ ಅತ್ತಾಜೆ ಅರೆ ಸಾಲದ ಬದವು ಅರುಣ್ ಚಂದ್ರ BC ರೋಡ್. ಗಣೇಶ್ ಕುರಿಯಲ ಗಣೇಶ್ ಕೊಡಕಲ್ ಮ್ಯೂಸಿಷಿಯನ್. ಓಕೆ ನಿಕಲ ಈ ಪರ್ಫಾರ್ಮೆನ್ಸ್ ತೂದು ಜಡ್ಜಸ್ ನಕುಲು ಮಸ್ತ್ ಎಂಜಾಯ್ ಮಲ್ದೆರ್ ಏತ್ ಎಂಜಾಯ್ ಮಲ್ತೆರ್ ಪಂದ್ ಅಕಲ್ಡ ತೀರ್ಪು ಕೇನ್ಗ ಸುರುಕಾದ ವಿಜಯಣ್ಣೆ ಲಾಯ್ಕ್ ಅದು ಹೆಂಗೆ ಲಾಯ್ಕ್ ಅಂಡ್ ಮಸ್ತು ಕಾನ್ಸೆಪ್ಟ್ ಪುಸತ್ ಒಂಚೂರು ಮಲ್ತ ನಿಕುಲು ಪಂಚಿಸ್ಲ ಲಾಯ್ಕ್ ಇತ್ತನ್ ಫಿನಿಶಿಂಗ್ ಹೆಂಗೆ ಮಸ್ತ್ ಖುಷಿ ನಾವು ಒಂಜಿ ಕೂಲ್ ಡೂಡ್ದ ಒಂದು ಪುಸತ್ ನಿಕುಲು ಐಡಿಯಾ ಮಂತಾರೆ ದಟ್ ಲುಕ್ ವೆರಿ ಗುಡ್ ಓವರ್ ಗುಡ್ ಆ್ಯಕ್ಟ್ ಹರೀಶಣ್ಣ ಇದನ್ನ ಲೆವೆಲ್ದನ್ನ ಆ್ಯಕ್ಟ್ ಮಲ್ದ ನಿಕುಲು ಗುಡ್ ಆ್ಯಕ್ಟ್ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ವಿಜಯಣ್ಣ. ಸುರೇಶ್ ಅಣ್ಣ ಇರೆಗೆಂಚಾಣ್ ಮೊಕಲ ಇಸ್ಕಿಟ್ ಒಂಜಿ ಹೊಸ ಕಾನ್ಸೆಪ್ಟ್ ಮದ್ಮೆ ಇಲ್ಲ ಎಂಚ ಹಾಸ್ಯ ಕನೋಲಿ ಬಂದಿನ ಒಂಜಿ ಹೊಸ ಕಾನ್ಸೆಪ್ಟ್ ಪಕ್ಕ ಒರಿಯರ್ದರಿ ಪಳಗಿದ್ದ ಕಲಾವಿದರು ಉಪನ್ಯಾಸರ ಅಂತ ಪಕ್ಕ ವಿಶೇಷವಾದ ಕಲೆತ್ತ ಅರ್ಥ ಏನು ಬಂದಾಗ ಸಮಾಜ ಒಟ್ಟು ಮಲ್ದೊಂದು ಪೋಪಿನ ಒಂಜಿ ವ್ಯವಸ್ಥೆ ಒಂದು ಪರ್ಷಿಯನ್ ಕವಿ ಒಂಜಿ ಕೊಡಿ ಪನ್ಪೆ ಮಂದಿರ ಗಿರ್ತ ಪೀರು ಬನ್ ಜಾತ ದಿಲ್ಕು ಕೋನು ಸಂಬಾಲೆ ಓ ದುನಿಯಾಕ್ಕೆ ರಕ್ವಾಲೆ ಪನ್ಪೆ ನಂದ ಮಂದಿರ ಪೂರ್ಣ ಮಸೀದಿ ಪೂರ್ಣ ಅಥವಾ ಚರ್ಚ್ ಪೂರ್ಣ ಅವನು ಕಟ್ಟೋಲಿಗೆ ಅನ್ನ ಮನಸ್ಸು ಗಿರಿನ ಕಟ್ಟರೆ ಆಪಜಿಗೆ ಕಲಾವಿದಾಗ ಕಲೆಕ್ ಇಡೀ ಸಮಾಜನ ಒಟ್ಟು ಕೋಡೆ ಬಿಡಿ ಬಿಡಿ ಆಯ್ತು ಸಮಾಜನ ಇಡೀ ಆದ ಕೊಂದ್ಕೊಂಡಂದ ಅವು ಕಲೆಕ್ ಕಲಾವಿದ್ರ ಮಾತ್ರ ಸಾಧ್ಯ ಆ ಒಂದು ಕೆಲಸವನ್ನು ಭಾರಿ ಸಮರ್ಥವಾದ ಪೂರ ಮತ್ತೊಂದು ಅಂಚವಾದ ಧನ್ಯವಾದ ನಿಗಳ ಆಲ್ರೆಡಿ ಇವಾಗ ಆ ಹಿಡನ್ ಟ್ಯಾಲೆಂಟ್ ನಿಗಳ ಮಾತಾಡಲು ಉಂಟು ಏನೋ ಮರಣಿಂಗ್ ತೊಗೊಂಡಲ್ಲ ಬೇತೆ ಬೇತೆ ವಸ್ತು ವಿಷಯ ಅನ್ಕೊಂಡಲ್ಲ ಅದನ್ನ ಭಾರಿ ಪೊರ್ಲುಡು ತಾಂಗೊಂತ ಕೊಂಪಿನ ಒಂದು ಮಲ್ಲ ತಾಕತ್ ನಿಗಳ ಉಂಟು ದೇರ್ ಡ್ಯಾನ್ ಪಟ್ ಆಲ್ ದಿ ಬೆಸ್ಟ್ ಗಾಡ್ ಬ್ಲೆಸ್ ಯು. ಸೊಲ್ಮೇಲೆ ಸುರೇಶ್ ಅಣ್ಣ ಶಿವಣ್ಣ ಇರೆಗೆಂಚಾಣ್ ಮೊಕಲ ಈ ಪರ್ಫಾರ್ಮೆನ್ಸ್ ಅರುಣ್ ಸರ್ ಪನ್ನಡ ಪಂಚಸ್ ಯಾರಜಿನ್ ಎಡ್ಡತಂದು ಅರುಣ್ ಕಂಟಿನ್ಯೂಸ್ ಎಂಟರ್ಟೈನ್ಮೆಂಟ್ ಇತ್ತು ಓಲ್ಲ ಬೋರ್ ಆಪಿ ಲೆಕ್ಕ ಓಲ್ಲ ಡ್ರ್ಯಾಗ್ ಆತಚ್ಚಿ ಶೋ ಕುಡ್ಪೋಂಡು ಕಾನ್ಸೆಪ್ಟ್ ಹೊಸತ ಅಂದು ಮತ್ತೆ ಹೊಸತ್ ಶೋಕ ಏನಕ್ಕೆ ಎಂಡ್ ಇದ ಎಂಡ್ ಅವೊಂಜಿ ಹೊಸ ನಮ್ಮನೆ ಒಂಜಿ ಕರಂತಾರೆ ಈತ್ ಮುಟ್ಟ ಎಲ್ಲ ಈ ಸ್ಟೇಜ್ ಅವನ್ ಮಂತಿದ್ದಿ ಪೋರ್ಲ್ಯಾಂಡ್ ಅರುಣ್ ಆಲ್ ದಿ ಬೆಸ್ಟ್ ಆಲ್ ದಿ ಬೆಸ್ಟ್ ಬಾರಿ ಶೋಕ. ಥ್ಯಾಂಕ್ ಯು ಶಿವಣ್ಣ. ಹರಿಣಿ ಕಲಾವಿದರು ಬಾರಿ ಶೋಕದ ಕಮೆಂಟ್ಸ್ ತಿಕ್ಕಂಡು ಜಡ್ಜಸ್ನಾಗ್ಲ ಅಂಚನೆ ನನ್ನ ದುಂಬಕ್ಲ ಜನಕ್ಲೇನು ಕಲಾಭಿಮಾನಿಲೇಕ ತೆಲಿಪವನ ಪ್ರಯತ್ನ ಖಂಡಿತ ಮಲ್ತದ್ದು ಥ್ಯಾಂಕ್ ಯು. ಅಂಚನೆ ಒಂಜಿ ಬಲಿ ತೆಲಿಪಲಿ ಎಸಲಿ ಎಡ್ಮಗು ಮರ್ಗಿಲ್ದ ಸಾಕಾರ ಸುಮಾರು ಜನ ತೊಂಡು ರಿಷಿ ಹಾರ್ಡ್ವೇರ್ ಕಾಮತ್ ಟೀ ಅಂಚನೆ ಅಮೃತ್ ನೋನಿ ಮಕಲ್ಲ ಸಾಕಾರ ನೆನವರಿಕೆ ಮಲ್ತೊಂದು ಅರುಣ ಮಸಾಲ ಅಂಚನೆ BA ಪ್ಲೈವುಡ್ ಮಕ್ಕಳ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲಿಗೆ ಸೊಲ್ಮೇನ್ ಬನ್ನೊಂದು ತೀರ್ಪುಗಾರರಿಗೆ ತೂಯಿನ ನಿಕಲಿಗೆ ಕಲಾ ಪೋಷಕರಿಗೆ ಕಲಾ ಅಭಿಮಾನಿಗಳಿಗೆ ಮಾತೆರೆಗಳ ಒಂಜೆ ಪಾತ್ರೆ ಸೊಲ್ಮೇನ್ ಬನ್ನೊಂದು ಲೇಸೊಂದು ಮುಖರೊಂದಲ್ಲ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.